ಹಲೋ ಹಾಯ್ ಏನ್ ಚೊಲ್ಲಾರ ಎಂಕ್ಲಿನಿ ಇದು ಬೈದ ಕಲ್ಲಡ್ಕ ಬೈದ ಮಸೂರು ಕುಡಿಕೆಗೆ ನೀ ಕಲ್ಲಡ್ಕ ಮಸೂರು ಉಡ್ಕೆ ಮಸ್ತ್ ಗೌಜಿ ಅಂಚ ಮಸೂರು ಉಡ್ಕೆ ಬೈದ ಯಾಲ್ನ ಎನ್ನ ಮಗಲ್ಲ ಬೈತೀನಿ ಮಗಲ್ ಎಂತುಲಿ ತೋಜಲ್ ಮಗಲ್ ಫೋಟೋ ದೆಪ್ಪುನೆಟ್ ಬಿಸಿ ಉಳ್ಳಾಲ್ ತೋಜಲ್ ಫೋಟೋ ದೆಪ್ಪುನೆಟ್ ಬಿಸಿ ಉಳ್ಳಾಲ್ ವಿಷಯದ ಪಂಡ ಒಂಜಿ ಇನ್ನು ಮಸೂಳ್ಕೆದವ್ರು ಪೋದು ವೀಡಿಯೋ ದೆಪ್ಪೋಡು ವೀಡಿಯೋ ದೇಜಿ ವೀಡಿಯೋ ದೆಪ್ಪೋಡಾತ್ರೆ ಮುಖ ಎಂಕ್ಲ ವೀಡಿಯೋ ಬೊಕ್ಕ ನೆಕ್ಸ್ಟ್ ವೀಡಿಯೋ ಪಾಡು ಮಸೂರು ಉಡ್ಕೆದು ಪೋಯಿನ ಮಸೂಳ್ಕೆದವ್ಲು ಪುರ ಇಂದೆತ ಪುರ ದೇಜಿ ದೆಪ್ಪೋಡ ನಾನು ಪೋಡಾತ್ರೆ ಎಂಕ್ಲೆ ಇತ್ತೆ ಬತ್ತನ ಆತ್ರ ಅಂಚೆ ಎಂಕ್ಲ ವೀಡಿಯೋಗು ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ದಾಯ ಪಂಡ ಕೆಲವರು ಮಸ್ಸಿರ ಮುರನೊಂಜಿ ಒರಿ ಪಂಡಿರು ಇಟ್ಲು ದಾದ ಏಪತ್ತೊಂದ ಸಬ್ಸ್ಕ್ರೈಬ್ ನಟ್ಟು ನಮ್ಮದು ಸಬ್ಸ್ಕ್ರೈಬ್ ಪನ್ನೋಡೆ ಆಪನು ಎಂಗ್ಲ ಫಸ್ಟಿಗಿತ್ತೆ ಸ್ಟಾರ್ಟಿಂಗ್ ಹೊರ ಯೂಟ್ಯೂಬ್ ಬೊರ್ಚಿ ಪಂಡು ಥರ ಉಂತದಿತ್ತ ಆಂಡ ಪಿರ ದಾಯ ಮಸ್ತ್ ಜನ ಬಂದಿರು ನಿಖಲ್ ದಾಯಿಗೆ ಈತು ಪುರ ಮಂತದ್ದು ಸಬ್ಸ್ಕ್ರೈಬ್ ಆದ ದಾಯ ಉಂತವನು ಹೋದ್ ನನ್ನೆಲ್ಲ ಮನ್ಪುಲೆ ಉಂತಂದು ಆಪುಜಿಂದ ಅಲಿಜ್ಜಿಂದು ಅಂಚೆ ಪಿರ ಎಂಕ್ಲ ವೀಡಿಯೋ ಪಾಡ್ರೆ ಸುರು ಮಂತದ ಉಂತಂತೆ ಅಂಚೆ ನಿಖಲ್ನ ಸಪೋರ್ಟ್ ಬೋರ್ಡ್ ಎಂಕ್ಲ ವೀಡಿಯೋ ನಿಖಲ್ తీయರ್ನ ಮಾತ್ರ ಎಂಕ್ಲೆಲ್ಲ ನನ್ನೆಲ್ಲ ವೀಡಿಯೋ ಪಾಡೋಲಿ ಇದ್ರ ಪಾಡ್ರೆ ಆಪುಜಿ ವೀಡಿಯೋ ಎಂಕ್ಲನಲ್ಲ ಅಂಚ ವೀಡಿಯೋ ಮಸ್ತ್ ಇಂಚ ಪುರ ಪಾಡ್ರೆ ಆಪುಜಿ ಎಂಕ್ಲದಲ್ಲ ಫಂಕ್ಷನ್ ಇಲ್ಲದ ಎಲ್ಲೆಲ್ಲದಲ್ಲ ಫಂಕ್ಷನ್ ಮಿನಿ ಆದಿತ್ತಂಡ ಎತ್ತಟ ಆಯ್ತಾ ಮಾತ್ರ ವೀಡಿಯೋ ಎತ್ತದ ಎಂಕ್ಲು ಪಾಡುವ ಅವು ಎಂಕ್ಲು ಏಪ ವೀಡಿಯೋ ಪಾಡ್ನಾಗ ಸಪೋರ್ಟ್ ಮನ್ಪುಲೆ ತೂಲಿ ಅಂಚನೆ ಲೈಕ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ಲ ಅಂಚನೆ ಏರ್ ಮಂದು ಜಾರ ಆಕ್ಲಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಂದನ ಆಕ್ಲಿ ಪಿರಮಿನ ಸಬ್ಸ್ಕ್ರೈಬ್ ಗೊತ್ತೇನೆ ಎಂಕ್ಲ ಸಬ್ಸ್ಕ್ರೈಬ್ ಪೋಪುನು ಅದಕ್ಕೋಸ್ಕರ ನಾನು ಪಂಡ ಎಂಕ್ಲು ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ ಆಡು 2 ವರ್ಷ ಮುಟ್ಟ ಆಡು ದಾಲ ಆತಜಿ ಸಬ್ಸ್ಕ್ರೈಬ್ಲ ಆತಜಿ ವಾಚಿಂಗ್ ಟೈಮ್ ಪುರ ದಾಲ ಆತಜಿ ಪಂಡ ಎಂಕ್ಲು ವೀಡಿಯೋ ಪಾಡ್ನೆ ಕಮ್ಮಿ ವೀಡಿಯೋ ಒಂಜಿ ಯೂಟ್ಯೂಬ್ ಒಂಜಿ ವಾರ 2-3 ಜಂಡಲ ಬರೋಡು ಜಸ್ಟ್ ಒಂಜಿ 2 ಅಂಡಲ ಬರೋಡು ಎಂಗ್ಲ ವೀಡಿಯೋ ಅಂಚ ಕಮ್ಮಿ ವೀಡಿಯೋ ಅಂಚೆ ಎಂಗ್ಲ ದಾಲ ಅಂದುವೆ ಆತಜಿ ಮಸ್ಸನೆ ಕೆಲವೊಂದುಲ್ಲೇರು ಕಾಸು ಬರ್ಪುನ ನಿಕ್ಲೆಗೆ ಕಾಸು ಬರ್ಪುನ ಸುಲು ಪನ್ಪರ್ ಕಾಸು ಬರ್ಪುಜಿ ಹೆಜ್ಜಿ ಪ್ರಾಮಿಸ್ ಅದೆಂಗ್ಲೆ ಕಾಸು ದಾಲ ಬರ್ಪುಜಿ ಕಾಸು ಬರ್ತದೆ ಎಂಗ್ಲ ವಾಚಿಂಗ್ ಟೈಮೇ ಆತಜಿ ಅಂಚದೆಂಗ್ಲೆ ಕಾಸು ಬರ್ಪುಜಿ ಕಾಸು ಬರ್ತಂಡ ಪನ್ಪುನಿಕದ ಅದೊಂಡು ಕಾಸು ಬರೋನು ಹೆಜ್ಜಿ ಕಾಸು ಬರ್ಪುಜಿ ಎಂಕ್ಲೆ ಬರೋಣ ನಿಕ್ಲು ಸಪೋರ್ಟ್ ಮನ್ಪೋಡು ಆತ ವಿಷಯ ಅಂಚೆ ನಿಕ್ಲು ಸಪೋರ್ಟ್ ಮನ್ಪುಲೆ ಎಂಗ್ಲ ವೀಡಿಯೋ ಪಾಡಂತ್ಲೆ ಕನೆ ವೀಡಿಯೋ ತೂಲಿ ಬೊಕ್ಕ ಅಂಚನೆ ಶೇರ್ ಮನ್ಪುಲೆ ಎಂಕ್ಲ ವೀಡಿಯೋ ಮಸ್ತ್ ನಿಕ್ಲು ಶೇರ್ ಮಂತ್ ನಿಕ್ಲ ವೀಡಿಯೋ ಒಂಚೂರು ವ್ಯೂಸ್ ಆಪುನಂದು ಆತಿ ಅಂಚದು ತೂಕ ನೆಕ್ಸ್ಟ್ ಇತ್ತೆ ಮೊಸರು ಕುಡಿಕೆದರೆ ಪೋದಲ್ಪ ವೀಡಿಯೋ ದಿತ್ತದು ಅಪ್ಲೋಡ್ ಮನ್ಪೆ ಓಕೆ ಬಾಯ್.